ಹಲೋ ಹಾಯ್ ಎಂಗ್ಲದಲ್ಲೇ 10K ಸಬ್ಸ್ಕ್ರೈಬ್ ಆಯ್ನಕ್ಕೆ ನೀ ಕೇಕ್ ಕಟ್ಟಿಂಗ್ ಮಾಡ್ತದ್ದು ಸೆಲೆಬ್ರೇಷನ್ ಅಂತದಲ್ಲ ಎಂಗ್ಲದಲ್ಲೇ ಸೆಲೆಬ್ರೇಷನ್ ಅಂತಾರೆ ಯಮುನಕ್ಕಲ್ಲೇ ಇದ್ದ ಕೇಕ್ ಕಟ್ಟಿಂಗ್ ಪಿಲಿಬೈಲಿ ಯಮುನಕ್ಕಲ್ಲೇ ಇದ್ದ ಬಂಡೇರೆ ಬಪ್ಪುಜೆ ಬಿಸಿ ಇಲ್ಲ ಎಂಗ್ಲು ಗೆಸ್ಟ್ ಆದಲೇ ಇದ್ದ ಮಸ್ತ್ ಬಿಸಿ ಇರ್ತನಲ್ಲ ಬೈದೇರು ಎಂಗ್ಲ ಫಸ್ಟ್ ಕೇಕ್ ಅಂತ ಜಿಪ್ಪವ ಎಂಚುಂಡು ಎಂಗ್ಲ ಕೇಕ್ ತುಲೇನೆ ತುಲೆ ಅಮ್ಮ ಕೇಕ್ ಕಟ್ ಮಂತೊಂದುಲ್ಲೇರು 10K ಸಬ್ಸ್ಕ್ರೈಬ್ ಆಯ್ನೇಕ್ ಕಟ್ಟಿ ಮನ್ಪ್ಲೆಮ್ಮ ಪಲ್ಲೆ ನಾನಲ್ಲ ಮಸ್ತ್ ಸಬ್ಸ್ಕ್ರೈಬ್ ಆಡು ಪಲ್ಲೆ ದಾದಾ ಕೂಕುಟ್ಲ ಅನ್ನದ್ದು ಅಮ್ಮ ಕೊರ್ತೆ ಅಮ್ಮ ಕೊರು ಎಡಂಡಾ ಪಲ್ಲೆ ಎಂಕ್ಲೆಗ್ ಪಲ್ಲೆ ಎಂಕ್ಲೆಗ್ ಸಬ್ಸ್ಕ್ರೈಬ್ ಅಂತ ನಕ್ಲೆಗ್ ಮಾತೆರೆಗ್ಲ ಥ್ಯಾಂಕ್ ಯು ನನಲೆಗ್ಲ ವಿಡಿಯೋ ತೂವೊಂದೆಪ್ಪುಲೆ ತೂವೊಂದೆಪ್ಪುಲೆ ಯಾವ ಪೋಲಿ ಹಬ್ಬ ಹೆಂಗ ಬಚ್ಚದೊಂದು ಅದು ಪಂಡ ತೊರಿಯಾರು ಎಡ್ಡ ಹಲೋ ಹಾಯ್ ಏನ್ ಚಲ್ಲರ್ ಮಾತಾ ನಿಗ್ಲಗಿನಿ ತಮ್ಮನೇಲಿ ತುದ್ದೆ ಗೊತ್ತಿಪ್ಪು ದಾದದ ಬಗ್ಗೆ ಪಾತ್ರೊಂದಲ್ಲೇ ಬಂದದ್ದು 10K ಎಂಕ್ಲ ಸಬ್ಸ್ಕ್ರೈಬ್ ಕಂಪ್ಲೀಟ್ ಆಂಡು ಅಂಚ ಎಂಕ್ಲು ಕೋಡಂಜಿ ಕೇಕ್ ಕಟ್ ಮಂತದು ಕೇಕ್ ಅಂತದಂಜಿ ಕೇಕ್ ಕಟ್ ಮಂತ ಸಂಭ್ರಮಾಚರಣೆ ಮಂತೇನೆ ಎನ್ನ ಮಲ್ಲ ಸುಲತನ ಒಂಜೆ ಇತ್ತನು ನಮ್ಮ ಕೇಕ್ ಅನಕ ಕಟ್ಟಿಂಗ್ ಅನ್ಪುಗ ಅಂದು 10K ಆಂದತವ ಕಷ್ಟ ಬರ್ತದ ಇದು ಕಷ್ಟ ಆಯ್ತು 10K ಆಂದತ ಒಂಜಿ ಸ್ವೀಟ್ ಅನ್ನಲ್ಲ ಅಪ್ಪನು ನಮ್ಮ 10K ಏನಕ್ಕೋಸ್ಕರ ಅಂಚ ಮೊಕ ಮಾತೆರೆಗ್ಲ ಮಸ್ತ್ ಥ್ಯಾಂಕ್ ಯು ಎಂಕ್ ಸಬ್ಸ್ಕ್ರೈಬ್ ಮಂತನೇಕ್ ಎಂಕ್ ಸಪೋರ್ಟ್ ಮಂತನೇಕ್ ನಿಕ್ಲ ಸಬ್ಸ್ಕ್ರೈಬ್ ಆಡು ಸಪೋರ್ಟ್ ನಿಕ್ಲ ವೀಡಿಯೋ ತೀನೇಟ್ ಹೋಗ್ಲ ಅಂಚನೆ ಎಂಕ್ಲ ವೀಡಿಯೋ ಪಾಡ್ನಾಗ ನಿಕ್ಲ ತೀನೇಟ್ ಎಂಕ್ಲ ವೀಡಿಯೋ ಒಕ್ಕಲ ಪಾಡ್ರೆ ಆಪನು ಇಜಿನ ಪಾಡ್ರೆ ಆಪಜಿ ವೀಡಿಯೋ ದಾದವನ್ನ ವ್ಯೂಸ್ ಆಯ್ತಿಂದ ಪಾಡ್ರೆ ಆಪಜಿ ಅಂಚ ಯಾನು ಎನ್ನಿದ್ದು ಇಜ್ಜಾಂಡು 10K ಮುಟ್ಟ ಪಾಡ್ರೆ ಆಪನಿ ದಾದ ಯಾಲೋರ ಸ್ಟಾಪ್ ಮಂತಿತ್ತಲ್ಲವೇ ಉಂತಾವ್ ನಾನು ಬೊರ್ಚಿ ಕಿರಿಕಿರಿ ಆಪುನು ಯಾನ್ ಬೊರ್ಚೈನ ರಗಲಿ ಯಾನು ಒತ್ತಾಯ ಮಂತದು ಕೊಂಡು ಈತು ಮಂತತಿ ಈತು ಕಷ್ಟ ಬೈದಾತ ನಾನು ಒಂತೆ ಪೋನಾಗ ಮಿತ್ತು ಬೇರೆ ಬಳ್ಳಿನುಂಡಾನು ಅಂಜಾನೆಟಿತ್ತೆ 10K ಸಬ್ಸ್ಕ್ರೈಬ್ ಆಡ್ಲಿ ಅಂಚ ಬಾರಿ ಖುಷಿ ಆಡ್ಲು 10K ಆಳ ಉಂಡತೆ ಒರ್ಮನುತ್ತ ಸೊಂಟ ತೇಲಾದ ಆನಾಗ ಪಂಡಲು ಸುಲತ ನನ್ನ ಮೂಜಿಪ್ಪುಂದೆ ಸಬ್ಸ್ಕ್ರೈಬ್ 10K ಆಪುನು ಅವನಿಗೆ ಎಂಕ್ಲ ಖುಷಿ ಅವನಿತ್ತು ಅಂಚ ಸೆಲೆಬ್ರೇಷನ್ ಮನ್ಪುಗ ನಮ್ಮ 10K ಕಗಂಡಲು ಕೇಕ್ ಕಟ್ ಮನ್ಪುಗ ಏಪಲ ಮನ್ಪುಜತ ಮನ್ಪುಗ ಅಂಡತೆ ಪಂಡ ನಾರ್ಮಲ್ ಪ್ರೊಗೊರ್ಚೆಂಕ್ ಐಸ್ ಕ್ರೀಮ್ ಕೇಕ್ ಯಾನ್ ಬಂಡೆ ನಾರ್ಮಲ್ ಕೇಕ್ ಅನ್ಕೊ ಜಿಂಕ ಐಸ್ ಕ್ರೀಮ್ ಕೇಕ್ ಬಂದೋಡೆ ಐಸ್ ಕ್ರೀಮ್ ಕೇಕ್ ಯಾ ಬಂಡೆ ಮಲ ಮಲ ಅವು ಮಸ್ತ್ ಸಬ್ಸ್ಕ್ರೈಬ್ ಆಯ್ತು ಕೊಂಚ ಐಸ್ ಕ್ರೀಮ್ ಕೇಕ್ ಅನಕ ಐಸ್ ಕ್ರೀಮ್ ಕೇಕ್ ಅದ ಕೊಡೆ ಐಸ್ ಕ್ರೀಮ್ ಕೇಕ್ ಇಲ್ಲವೇ ನನ್ನ ಇರುವ ಕೇನಾಗ ವಲ್ಲ ಐಸ್ ಕ್ರೀಮ್ ನೋಡು 10K ಸಬ್ಸ್ಕ್ರೈಬ್ ಗೆ ಯಾವತ್ತು ಅಂಚನೆ ಏನ್ ಎಂಕ್ಲ ವೀಡಿಯೋ ಗೀತಂಡ 10K ಸಬ್ಸ್ಕ್ರೈಬರ್ ಮಂತೆ ತಕ್ಲಿಗೆ ಮಸ್ತ್ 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 ಧನ್ಯವಾದ ತುಂಬು ಹೃದಯದ ಧನ್ಯವಾದ ಸಬ್ಸ್ಕ್ರೈಬ್ ಮಂತನಕ್ಲಿಗೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಂದ ವೀಡಿಯೋ ತೂಪನಕ್ಲಿಗೆಲ್ಲ ಮಸ್ತ್ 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 ಥ್ಯಾಂಕ್ ಯು ಮೊಕ್ಕ ಏರೆಂಗ್ಲ ವೀಡಿಯೋನ ಒಯ್ತು ತೂಪ ಬಲಿಪ ತೂಪ ಹಾಕ್ಲಿಗೆಲ್ಲ ಮಸ್ತ್ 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 ಥ್ಯಾಂಕ್ ಯು ಅಂಚ ದಾದನ ಮಸ್ತ್ ಮಸ್ತ್ ಖುಷಿ ಆಪನು ಐನಂಜಿ ಪನಿಯರ್ನೆ ಆಪ ಜಾತು ಖುಷಿ ಆಪನು 10K ಸಬ್ಸ್ಕ್ರೈಬ್ ಆತನು ಅನ್ನಾಗ ಅರ್ಧವಾಸಿ ಎನ್ನ ಶ್ರಮ ಇಪ್ಪುನು ದಾಳಿಗೆ ಬಕ್ಕಡಿ ವೀಡಿಯೋ ಅನ್ ಮನ್ಪುಣಿ ಅಲ್ಲ ಶ್ರಮ ಮನ್ಪುಣಿ ಪಡೆ ಎದುರು ಬರ್ಪುಣಿ ಅಲ್ಪುದರ್ ಸಾರಸತಿ ಬಂದ್ಬಿಡಿ ಅನ್ನ ಸುಲತ್ತ ಅಂಚ ಮಸ್ತ್ ಮಂಡ ಮಸ್ತ್ ಖುಷಿ ಅಂದು ಸಬ್ಸ್ಕ್ರೈಬ್ 10K ಅನ್ನಾಗ ಯಾನು ಎನ್ನಿದೆ ಎಜ್ಜಾಂಡು ಎಂಗೆ 10K ಸಬ್ಸ್ಕ್ರೈಬ್ ಆಪುಂಡು ಎನ್ನಿದೆ ಇಜ್ಜಾನೆ ನಾನು ದಾದನ ಮಸ್ತ್ ಖುಷಿ ಅವನೊಂದು ಒಂಜಿ ಟೈಮ್ ವಿಮಲ್ ಪಂಡಾಲು ಬುಡ್ಪೆ ಅಂದು ಮಸ್ತ್ ಪಂಡ ದಾದನ ವ್ಯೂಸ್ ಪೂಜಾವಡು ದಾದನ ಕಿರಿಕಿರಿ ಹೆಂಗೆ ಕಾವಂದಿತ್ತನು ಹೆಂಗೆ ಬೊರ್ಚಿ ಅಂತ ಪಂಡದ ಯೂಟ್ಯೂಬ್ ಬೊರ್ಚಿ ಅಂತ ಪಂಡದು
దాదాన ఓలావుడు ఎంకలు యూట్యూబ్ స్టార్ట్ మంత్ నుంచి నీకు సెలవు పడదే యూట్యూబ్ ఎంకి ಸ್ಟಾರ್ಟ್ ಮಂತ್ ನನಗೆ ಸಬ್ಸ್ಕ್ರೈಬ್ ಅನ್ಕೋಯ್ಲಕ್ಕ ನಿಂಚು ನಾವು ಸೀರಿಯಸ್ ಅದ್ಯತಂದು ಸ್ಟಾರ್ಟ್ ಮಂತ್ ವೀಡಿಯೋ ಪಾಡ್ಗ ಅಂದ್ರೆ ಫಸ್ಟ್ ದಾಲೆ ಪೂಜೆ ಬೊಕ್ಕಡೆ ವ್ಯೂಸ್ ಆಡು ಸಬ್ಸ್ಕ್ರೈಬ್ ಆಡು ವೀಡಿಯೋ ಪಾಡ್ದೇನೆ ಇತ್ತು ನನ್ನ ಮಗಲ್ಲ ಪಂಡದು ಓಪನ್ ಅಂತ ಬೊಕ್ಕಡೆ ವೀಡಿಯೋ ಪಾಡ್ದೇನೆ ತೂಕ ನಮ್ಮಲ್ಲ ಯೂಸ್ ಹಾಕೊಂಡು ತೂಕ ಅಂಡದು ಅಂಚ ಆದಾದ ನಮಕ್ಕ ನಮ್ಮ ಸೀರಿಯಸ್ ಅದ್ಯತಂದು ಸ್ಟಾರ್ಟ್ ಮಂತ್ ಸಬ್ಸ್ಕ್ರೈಬ್ ಆನಾಗ ಅಂಚ ಆದಾದು ನೀಟೆ ಕೊಂಚ 10K ಸಬ್ಸ್ಕ್ರೈಬ್ಗೂ ಬೈದೆ ಅನ್ಪಂಡ ಹೆಂಗೆ ಕಿತ್ತೆಲ್ಲ ನಂಬರ್ ಅಪ್ಪ 10K ಸಬ್ಸ್ಕ್ರೈಬ್ ಅನ್ನೋದು ಹೆಂಗ್ಲ ವೀಡಿಯೋ ಇಷ್ಟ ಮಂತದು ಸಬ್ಸ್ಕ್ರೈಬ್ ಬೊಕ್ಕ ಪನ್ನೆಲ್ಲ ಕನೆ ಮೊಲ ಪನ್ನೆಲ್ಲ ಕನೆ ಮಸ್ತ್ ಮಾತೇರೆಗಳ ಪನ್ಪನೇದು ಮೊಬೈಲ್ ಇಲ್ಲ ಥ್ಯಾಂಕ್ ಯು ಅನ್ಪೆ ಮಸ್ತ್ ಥ್ಯಾಂಕ್ ಯು ಅನ್ಪೆ ಮಸ್ತ್ ಮಸ್ತ್ ಹೆಲ್ಪ್ ಮಂದಾಲು ವೀಡಿಯೋಗ ಆಡು ಐಕಾಡು ಮಾತಾಡ್ದು ಎನ್ನ ಎಂದೇಟ್ಟು ಯೂಟ್ಯೂಬ್ ಒಂದು ಮಂತಾರೆ ನಂಗೆ ಮಸ್ತ್ ಒಂದು ಮೊಬೈಲ್ ಯಾನಂಚೂರು ಒಂದು ಬರೆಯರೆ ಅಲ್ಲೇ ಕೊಂಬು ಅರ್ಪಣ ಜಾಸ್ತಿ ಪುಗಾರ್ಚಿ ಕೊಂಬು ಅರ್ಪಣ ಅಂಡದು ಮೊಕ್ಕೊಂದು ಜಾಸ್ತಿ ಪನಿ ಅರ್ಕೊಂಡು ಎನ್ನಮ್ಮನ ವೀಡಿಯೋನಿ ಬಲ್ತೀನಿ ಪನೊಲಿ ಒಂಜಿ ಅಮ್ಮನೊಟ್ಟಿಗೆ ಇಂಚೆ ನೆಂಜಿ ಪಕ್ಕಡಂಜಿ ಐಸ್ ಕ್ರೀಮ್ ತಂಜಿ ವೀಡಿಯೋ ಗಲಾಟೆ ಮಂತೆ ನಾ ಒಂಜಿ ವೀಡಿಯೋ ಆರಿಂದ ಅದನ್ನ ಬ್ಯಾಂಕ್ ಕಾಸೆ ನಂಗೆ ನಾರ್ಮಲ್ ಅದು ಇಂಚೆ ಪಾತಿ ಅದ ನಾನು ಐಸ್ ಕ್ರೀಮಲ್ಲಿ ಅವೇನ ವೀಡಿಯೋ ಫಸ್ಟ್ ಟೈಮ್ ಬಲ್ತೀನಿ ಒಂಜಿ ಲಕ್ಷ ಜಾಸ್ತಿ ಪೋತುನೆ ನಾ 1.5 ಲಕ್ಷ ಮುಟ್ಟ ಪೋತಾನ ಅಂದದ ಆ ವೀಡಿಯೋ ಅಂಚ ಅವು ವೀಡಿಯೋ ಜಾಸ್ತಿ ಬಲ್ತಾನೆ 5 ಬಕ್ಕೆನ್ನ ವೀಡಿಯೋ ಪ್ಯಾರೆ ಶುರುವಾಯಿನಿ ಮಂತದ್ದು ಅಂಚ ಯಾನು ದೇತನು ಫಸ್ಟ್ಗೆ ವೀಡಿಯೋ ಪಾಡ್ನಲ್ಲ ಅಂಚನೆ ಏತ ಸಲ ವೀಡಿಯೋ ಒಂದು ಮನ್ಪುನದ ಅದನ ಮಸ್ತ್ ಸಮಯನ ಕೊನುತ್ತು ಈ ಕೆಲವರಿಗೆ ಇಂಜಾಪುನ ಪಣ್ಣ ಗೊತ್ತಂಡೆ ಈ ಮಲಮಲ ಸೆಲೆಬ್ರೇಟ್ ನಾಕ್ ಪುರ ಎಪ್ಪೇರು ಅಕ್ಲು ಪುರ ದಾದ ವೀಡಿಯೋ ಪಾಡಿ ಕೊಡ್ಲಿ ಅಕ್ಲೆ ಸಬ್ಸ್ಕ್ರೈಬ್ ಆಪೇರು ತನ್ನತಿಗೆ ಏತ್ ಜನ ಸಬ್ಸ್ಕ್ರೈಬ್ ಆಪೇರು ಎಂಕ್ಲಾಂಚಿನ ಪುರ ನಾರ್ಮಲ್ ಇಪ್ಪತ್ತೆ ಅಕ್ಲೆ ಪುರ ಸಬ್ಸ್ಕ್ರೈಬು ಆಪುಜ್ಜಿ ದಯ ಪಂಡ ಮಸ್ತ್ ಕಷ್ಟ ಬರೋಡೆ ಕೆಲವರಿಗೆ ಆಪುನು ಆಪುಜಿನ ಇಜ್ಜಿ ಕೆಲವರು 1 ತಿಂಗಳು 2 ತಿಂಗಳು ಮಂತನ ಅಕ್ಲು ಪಂಡ ಅಕ್ಲೆ ಲಕ್ಕುಂಡು ಲಕ್ಕುಂಡ ಲಕ್ಕಿಜ್ಜತ ನಂಗೆ ಎಂಕ್ ಲಕ್ಕಿಜ್ಜಿ ಎಂಕೊಂಜ ಆಸೆ ಎನ್ನ ಅಕ್ಕ ಒಂಜಿ ಟಿವಿದೆ ಎದುರುಕುಳ್ಳುದು ಪಾತೆರ್ ಲಕ್ಕ ಅವಡು ಒಂಜಿ ಆಸೆ ಉಂಡಣ್ಣ ಇದೇರು ಒಂದು ಸಮಯ ಪೋವು ಬಲ್ಲೆಜ್ಜಿ ಆಂಡಲ ಅಲೆಗ ಅವು ಒಂಜಿ ಬಾರಿ ಆಸೆ ಏನಾಂಡ ಫೋನ್ ಅನ್ನು ನೇಪರ್ ಬಂದ ಅಕ್ಕ ಅವು ಒಂಜಿ ಪೋಡಿ ಅಂದ ಇರವಂತೆ ಎನ್ನ ಬುದಾರ ನೋಡು ಅಂಚ ಸಬ್ಸ್ಕ್ರೈಬ್ ಒಂದು ತಂದು ಅಂಚನೆ ಇತ್ತೆ ಕೆಲವರಿಗೆ ಆಪುಜಿನಿಜ್ಜಿ ಕೆಲವರು ಅಕ್ಲೆಗೆ ಲಕ್ಕುಂಡ ಲಕ್ಕಿತ್ತನ ಅಕ್ಲೆಗೆ ಎಡ್ಡೆ ಸಬ್ಸ್ಕ್ರೈಬ್ ಒಂದು 2 ತಿಂಗಳು 3 ತಿಂಗಳು ಸಬ್ಸ್ಕ್ರೈಬ್ ಮಸ್ತ್ ಮಂತನಕ್ಲು ಉಳ್ಳೇರು ವಾಚಿಂಗ್ ಅವರ್ ಮಂತನಕ್ಲು ಉಳ್ಳೇರು ಕಾಸು ಪತ್ತನಕ್ಲು ಉಳ್ಳೇರು 3 ತಿಂಗಳು 4 ತಿಂಗಳು ಪಂಡ ಲಕ್ಕದ ಮಿತ್ತು ಎಂಕ್ಲೆಗೆ ಲಕ್ಕದ ಆಲೇಜ್ಜದ ಎಂಕ್ಲೆಗೆ ಒಂಜಿ ಲಕ್ಕದ ಬಿತ್ತು ದೀತ್ನೇಟ ಒಂಜಿ ಮುಸುಂಡು ಒಂಜಿ ದಾಲ ಭಕ್ತಿಪ ನಾನು ಎಂಕೊಂಜಿ ಅರಿವಾನ ಬೈದನು ಮೊಕ್ಕಗ ಮಂಗಲಾರತಿ ಇಜ್ಜಿ ಬಂಡೆ ಕೊಂಚ ಒಂದೆಟ್ಟು ಒಂದು ಬೈದನ ಅರಿವಾನ ಬೈದನು ಮೋಲಿ ಕೊಂಚ ಬೈದನು ಇಜ್ಜಿಂಬಲೊಂಜಿ ಅವೊಂಜಿ ಟಿವಿ ಬರ್ಕೊಂಡು ಗೊತ್ತಾನೆ ಕ್ವಶನ್ ಕೇಳಿನಾಗ ನಮ್ಮ ಅಗ್ಲಿ ಪ್ರಶ್ನೆ ಕೇಳಿನಾಗ ಕ್ವಶನ್ ಪನಿಯಾರೆ ಮಲೆ ಇತ್ತೊಂದು ಅದನ್ನ ಪಂಡದಿತ್ತಲ್ಲ ಮಲೆ ಗಂಚ ಉದಯ ಟಿವಿದಾಗ್ಲು ಉದಯ ಟಿವಿದಾಗ್ಲ ಕಾಲ್ ಬರ್ತಿತ್ತಾನೆ ಅಲ್ಪ ಒಂಜಿ ಒಲ ಕುಡ್ಲಾಡು ಅಲ್ಲಿಗೆ ಎಲ್ಲಿಯ ಕಾಯಿನ್ ಏದು ಗ್ರಾಮದ 2 ಗ್ರಾಮ 1 ಗ್ರಾಮ ಏತ 1 ಗ್ರಾಮ ಅಂದ್ರೆ ಎಲ್ಲಿಯ ಕಾಯಿನ್ ತಿಕ್ಕದನು ಮಲೆ ಬಂಗಾರದ ಆಯ್ತೊಂದು ಯಾವಲೆ ಆಯ್ತಲ್ಲ ಬೈದನೆ ಅಂಚೆಲ್ಲ ಅಕ್ಕದ ಮಿತ್ತಿಪ್ಪುನು ಓವಾಡು ಬೊಕ್ಕೊಂಜಿ ದಾದ ಪಂಡ ಜನಕ್ಲು ಇಷ್ಟ ಅನ್ಕೊಂಡು ನಮ್ಮನ್ನು ಜನಕ್ಲು ಇಷ್ಟ ಮಂತೆ ಎಲ್ಲ ಖಂಡಿತ ಪೋಪುನು ಏನೆಲ್ಲ ಅಂಚನೆ ನಾನಲ್ಲ ಒಂಚೂರು ಮೆತ್ತು ಪೋಡೊಂದು ಮಸ್ತ್ ಆಸೆ ಉಂಡು ಗೊತ್ತಜ್ಜಿ ನಾನು ತುಲೆಂದು ಎನ್ನಿದಿಜ್ಜಾನು 10K ಎಂಟು ಸಬ್ಸ್ಕ್ರೈಬ್ ಆಪುಡು ಪಂಡದ ನಾನು ಎನ್ನಿದಿಜ್ಜಾನು ಅದ ಎನ್ನಿಜ್ಜಾನು ಅಡತ್ತುಲೈತೆ 10K ಬತ್ತೆ ಅನ್ನೋದು ಅಂಚಾದ ನಾನೆಲ್ಲ ಪೋವೆ ಜನಕ್ಲು ಇಷ್ಟ ಮಂತೇರು ಬಂತು ನಂಬಿಕೆ ಉಂಡು ಗೊತ್ತಜ್ಜಿ ಎಂಕ ದಾದಪುರ ಆಪುರ ಅಂಡದು ವೀಡಿಯೋ ಶ್ರಮ ಬರ್ಪ ನಾನಲ್ಲ ವೀಡಿಯೋ ಪಾಡುವೆ ಪಂಡ ನಿಕ್ಲೆ ಗೊತ್ತಿಪ್ಪು ಪದ ನಮ್ಮ ಪಿದೈಪುರ ಪೋಪುನಿ ಬಾರಿ ಕಮ್ಮಿ ನಮ್ಮ ಇಂಚಪುರ ಆಡು ತಿರ್ಗೆರ ಪೋಪುನಕ್ಲೆ ಪುರ ಮಸ್ತ್ ವೀಡಿಯೋ ಪಾಡೋಲಿ ನಮ್ಮ ಅಪ್ಪರ ಇಲ್ಲಡೆ ವೀಡಿಯೋ ಮನ್ಪುಣಿ ನಮ್ಮ ಇಲ್ಲಡೆ ವೀಡಿಯೋ ಮನ್ಪುಣಿ ಜಾಸ್ತಿ ವೀಡಿಯೋ ಪಾಡ್ರ ಅಡಿಗೆದ ವೀಡಿಯೋ ಆಡು ಏನು ಪೊಲ್ಲುನ ವೀಡಿಯೋ ಆಡು ಇಂಚ ಲಾಗ್ ಎಂಕ್ಲಿತೆ ಬತ್ತನ ಇಂಚ ಲಾಗ್ ಮನ್ಪುವ ಅಂಚ ವೀಡಿಯೋ ಮನ್ಪುರೆ ಅವರು ಎಂಕತೆ ಇಲ್ಲಡೆ ಅಮ್ಮ ನಡೆ ಬತ್ತನ ಮಾತ್ರ ವೀಡಿಯೋ ಮನ್ಪುರೆ ಹಾಕೊಂಡು ದಯ ಪಂಡ ಮುಕ್ಳು ಪುರ ಎಪ್ಪಿರ್ತಲೆ ಅಮ್ಮ ಮೆಗ್ದಿಪ್ಪು ಅಲ್ಲ ಅಮ್ಮ ಎಪ್ಪೇರು ಮಸ್ತ್ ಮೊಲೆ ಜನ ಎಪ್ಪೇರು ಫ್ಯಾಮಿಲಿ ಎಂಕ್ಲಂ ಎನ್ನ ಫ್ಯಾಮಿಲಿ
ಎನ್ನೆಲ್ಲಡು ಎಂಗ್ಲಪ್ಪ ಬಂದ ಸಿಟಿ ಆಯ್ನದ ಎಂಕ್ಲಾಡ್ ಜನ ಎಂಕ್ಲಪ್ಪ ಜನಪುರ ಕಾಲೇಜ್ ಮುಲೆಪುರ ತುಲೆ ಒಂಥರ ಹಳ್ಳಿ ಮುಲೆಪುರ ಮಸ್ತ್ ಜನ ಎನ್ನ ಫ್ಯಾಮಿಲಿ ಅಂಚನೆ ಎನ್ನ ಮಾಮನಕ್ಲೆ ದಿಂಚ ಪೂರೆರ್ಲ ಇಪ್ಪುನಿ ಮುಲ್ಪ ಮಸ್ತ್ ಜನ ಇಪ್ಪರು ಅಂಚ ಅದು ಮುಲ್ಪಲ ಹೋಗಿ ಬಂತಾರೆ ಹಾಕೊಂಡು ಹೆಂಗೆ ಅಲ್ಪ ಒಂದು ಎಂಕ್ಲು ಬಾಕಿ ಪಾದ ಎಂಕ್ಲೆ ಕುಲ್ಲು ಅಂಚ ಅಂಚ ಅದು ಹೆಂಗೆ ಅಲ್ಪಪುರ ಅಂಚಪುರದಲ್ಲ ಒಂದು ಮಂತಾರೆ ಹಾಪುಜಿ ಖಾಲಿ ಆತೆ ವೀಡಿಯೋ ಬಂದ್ಪಡ ಹಾಪನು ಬೆದಲ್ಲ ಮಂತಾರೆ ಹಾಪುಜಿ ವೀಡಿಯೋ ಹಂಚ ಬೊಕ್ಕ ಹಂಚ ದಾದನ ಪತ್ತಿಕೆಗೆ ಬತ್ತನ ಮಸ್ತು ದಾದನ ಪನೀರ್ ಆಪುಜೆಂಕ್ ಆತು ಖುಷಿ ಅವನು ಪತ್ತಿಗೆ ಮನಲ ಮಸ್ತ್ ಪೋಡುಂದು ಆಸೆ ಉಂಡು ಅಂಚನೆ ಏರೆಂಕ್ಲ ವೀಡಿಯೋನು ಫಸ್ಟ್ ಟೈಮ್ ತಗೊಂದುಲ್ಲಾರ ಇಂಚ ತಗೊಂದುಲ್ಲಾರ ಅಕ್ಲ ಸಬ್ಸ್ಕ್ರೈಬ್ ಅಂತದ್ದು ವೀಡಿಯೋ ತೋಲಿ ಅಂಚನೆ ಅಂಜಿ ಬೊಕ್ಕ మెయిన్ అంక్లేగు ಬೋಡಿ ಲೈಕ್ಲ ಬೋಡು ನಿಖಲ್ ದಾದ ಮನ್ಪಾರು ವೀಡಿಯೋ ತೂಪಾರು ಬುಡ್ಪಾರು ಅಂಡ ಲೈಕ್ ಮನ್ಪ್ಲೆ ಐತೊಟ್ಟಿಗೆ ನಿಖಲ್ ಕಮೆಂಟ್ ಬೊಕ್ಕಲ ಮಸ್ತ್ ಖುಷಿ ಆಪ ನಿಖಲ್ ಕಮೆಂಟ್ ಪಾಡ್ನಾಗ ದಾದ ಎಂಕ್ಲೇನು ಮಸ್ತ್ ಇದು ಕೊರ್ಲೆಕ್ಕ ಆಪ ನಿಖಲ್ ಕಮೆಂಟ್ ಪಾಡ್ನಾಗ ಸಪೋರ್ಟ್ ಮಂತಲೆಕ್ಕ ಆಪ ಎಂಕ್ಲ ಒಂಜಿ ಸೂಪರ್ ಅದು ಅದಂಡಲ್ಲ ಎಂಕ್ಲ ಬಗ್ಗೆ ಅದಂಡ ವೀಡಿಯೋ ಒಂಜಿ ಕಮೆಂಟ್ ಪಾಂಡ ಬೊಕ್ಕೊಂಜಿ ಏರು ನಿಖಲ್ ಕಮೆಂಟ್ ಪಾಂಡ ನಾನು ರಿಪ್ಲೈ ಕೊರ್ಪೇನಿ ಎಂಕ್ಲ ಗೊತ್ತು ನೆಕ್ಲ ಪಂಡ ಈ ಬೇಲೆ ನಟನ್ಲ ವೀಡಿಯೋ ತೂದೊಂಜಿ ಕಮೆಂಟ್ ಪಾಡುವಾರತ್ತ ರಿಪ್ಲೈ ಕೊರ್ಪೇನಿ ಅಂಚ ಓಲ್ ಪೋಂಡಲ ಗುರ್ತ ಬರ್ತದು ನಿಕ್ಲು ಯೂಟ್ಯೂಬರ್ ಅಂತ ನಿಕ್ಲ ವೀಡಿಯೋ ಖುಷಿ ಆಪುನು ಅಮ್ಮನ ವೀಡಿಯೋ ಖುಷಿ ಆಪುನು ತಗೊಂತೀರ ಅಪ್ಪಗ ಖುಷಿ ಆಪುನು ಮದುವೆದವಲಾಡು ಒಲ್ಲ ಬರ್ತದೆ ಪಾತಿರುವೆರು ಪೋಯಿನವಲು ಬರ್ತದೆ ಕೇಳುವೆರು ನಿಕ್ಲು ಯೂಟ್ಯೂಬರ್ ಅತಿ ವೀಡಿಯೋ ಮಾಡೋದು ಬರ್ತಿಕ್ಲ ವೀಡಿಯೋ ತೂಪ ಮಸ್ತ್ ಜನ ಪೋಯಿನವಳು ಮಸ್ತ್ ಜನ ಇಂಚ ಪಾತೆನವಳು ಗುರ್ತ ಮಂತದ್ದು ಬರ್ತದೆ ಪಾತೆ ಇರ್ತಾರೆ ಅದನ್ನ ಮಸ್ತ್ ಮಸ್ತ್ ಖುಷಿ ಆಪನಪ್ಪಾಗ ಗುರ್ತ ಮಂತದ ಪಾತೆ ಇರೋರಂತ ಬಸ್ ಇಟ್ಲಕ್ಕೆ ಕೆಲವರು ತಿಕ್ಕಂಡ ಕೆಲವರು ದಾದ ಬಂತಾರೆ ರೆಡ್ಡೆ ಆಪಜಿ ಕೆಲವರು ಖಾಲಿ ಸ್ಮೈಲ್ ಕೊರ್ಪೇರ ಅಂತೆ ತೋದು ಕೆಲವರಿಗೆ ಬರ್ತದೆ ಪಾತೆ ರೆಡ್ಡೆ ಆಪಜಿ ಓಕೆ ಏರ್ ಬರ್ತದೆ ಮಂತದ ಎಂಗ್ಲಂಜಿ ಯೂಟ್ಯೂಬ್ದು ಗುರ್ತದಿಕ್ಕನ ಓಕೆ ಪಾತೆಲ್ಲ ಯೂಟ್ಯೂಬ್ ಬಾರ ಪಂಡದು ಮಂಚ ಅಂಚಪುರ ದಾಲೇಜಿ ಅಂಚ ಒಂದೊಂಜಿ ನೆತೆಂಕ್ಲ ನೆತ್ತಂಜಿ ಕೇಕ್ ಕಟ್ ಮಂತದ ಕೊಡಂಜಿ ಸೆಲೆಬ್ರೇಷನ್ ಮಂತ ಪತ್ತಿಕೆದ ನನ್ನಲ್ಲ ಎಂಕ್ಲ ಜಾಸ್ತಿ ವೀಡಿಯೋ ಆವಡು ಪೋಡು ಸಬ್ಸ್ಕ್ರೈಬ್ ಆವಡು ಒಂದು ಮಸ್ತೊಂದು ಮಂತಂದಲ್ಲೇ ಗೊತ್ತುಜ್ಜಿ ಇದು ಎಂದುಲಂಚನೆ ಸ್ಟಾರ್ಟಿಂಗ್ ಒಂಜಿ 300-200 ಸಬ್ಸ್ಕ್ರೈಬ್ ಆನಾಗಲ್ಲ ಅಂಚನೆ ಎತ್ತಿತ್ತೆ ಎಂಕ್ಲ ಪರ 10K ಬರಿಯರ್ ಉಂಡ ಅಂಚ ಆಲೋಚನೆ ಮಂತಿತ್ತೆ ಬರಿಯರ್ ಆವಂದು ಅನಿತ್ತೆ ಬತ್ತೆ ಬನ್ನಾಗ ಮಸ್ತ್ ಖುಷಿ ಆಪುನ್ 10K ಅನ್ನಾಗ ಬೊಕ್ಕಲ ಏನು ಅಪ್ಪಗ ಪುರ ಒಂಜಿ ವೀಡಿಯೋ ಪಾಡ್ನ ಸ್ಟಾಪ್ ಮಂತೆ ಏನು ಅಪ್ಪಗಲಂಚೂರು ಒಂದು ಮಂತದುಂಡ ದಾದನ ಏಪನೆ ಬೈದ್ವೆ ಅಂದ ಆಪುನು 10K ಬತ್ತದ್ವೆ ವೀಡಿಯೋಗು ಮಸ್ತ್ ಬೊಕ ಯೂಟ್ಯೂಬ್ ಮಸ್ತ್ ಮಿಸ್ಟಿಕ್ ಏತ್ ಮಿಸ್ಟಿಕ್ ಪುರ ಆಪುಜಿ ನಿತ್ತಂದ ಏಪನೆ ಮಿತ್ತು ಬೈದು ಅಂದ ಆಪುನು ಮಸ್ತ್ ಮಿಸ್ಟಿಕ್ ಮಂತೆ ಗೊತ್ತಿತ್ತದಲ್ಲ ಅವ್ರವ್ರ ತಪ್ಪು ಮಂತೆ ಅಂಚ ಆಪುನ ವೀಡಿಯೋ ಏತು ಸಲ ಅಂಚನೆ ಮಾತಾಡಲ್ಲ ಗೊತ್ತಿಪ್ಪು ಬೊಕ್ಕೊಂಜಿ ಎಂಕ್ ಪನ್ಯರ್ ಇಷ್ಟ ಮಂತೆ ಪಂಡ ಏರ್ ಪೊಸತ ಅದು ಯೂಟ್ಯೂಬ್ ಓಪನ್ ಮಂತೊಂದುಲ್ಲಾರ ಅಕ್ಲು ಬುಡೊಚ್ಚಿ ಮುಂದುವರಿಸಲೆ ನಿಕ್ಲೆಗ್ಲ ಆದಿಪ್ಪು ತೊಲಿತೆ ನಿಕ್ಲ ಅಂಚನೆ ಆದಿತ್ತನೆ ಎಸಲೆ ಬುಡ್ಪೆ ಅಂಚ ಪಿಂಚಾಪೆ ದಾದ ವ್ಯೂಸ್ ಆಪು ಅಂಚ ಹೆಜ್ಜೆ ಶ್ರಮ ಬರ್ತನ ಮಸ್ತ್ ನಮಕ್ ಮಿತ್ತು ಪೋಲಿ ಅಂಚ ಬುಡೊಚ್ಚಿ ಬೊಕ್ಕಲ ಒಂತೆ ಸಮಯ ಪೋಪುನು ಪಂಡ್ರೆ ಆಪುಜಿ ಅಂಚೆ ಎನ್ನಲ 7 ವರ್ಷ 3 ವರ್ಷ ಹೋದಿತ್ತು 2 ವರ್ಷ ವೀಡಿಯೋ ಪಾಡೊಂದಿತ್ತೆ ಅಪ್ಪ ಇಂಚ ಅವಡಿಪ್ಪುಂತಲೇ ಕೆಲವರಿಗೆ ಪಂಡ ವೀಡಿಯೋ ಪಾಡ್ದು ಒಂಜಿ 5 ತಿಂಗಳು 1 ವರ್ಷ ನನಗೆ ವೀಡಿಯೋ ಪಾಡ್ದನಕ ಎತ್ತ ಜನ ಉಳ್ಳಿರಿ ನಾನು ಬುಡ್ತೆ ಪಂತನಕ್ಲಿ ಗೊತ್ತಾನೆ ಬುಡೊಚ್ಚಿ ಬಂಡ 1 ವರ್ಷ ಬೋನಾಗಲಿ ಬಡಿದು ಹೋಪುನು ಪೊಕ್ಕಡೆ ದಾಲ ಆಪುಜಿ ದಾಯಿ ಬುಡ್ಪುನಿದು ನಿಕ್ಲು ಬುಡೊಚ್ಚಿ ಪನ್ನಾಗ ಆಪುಂಡೆ ತುಲಿತೆ ಯಾನ್ 2 ವರ್ಷ ಇಂಕ ಮೌಂಟೇಜ್ ನುವನಗದ 2 ವರ್ಷ ವಾಚಿಂಗ್ 2 ವರ್ಷ ಇತ್ತೊಂದು ದಾಯ ಪಂಡ 2 ವರ್ಷ ದಾಯದೆ ತೊಂದು ನೀ ಪಂಡ ಒಂದು ವೀಡಿಯೋ ಪಾಡ್ನ ಸ್ಟಾಪ್ ಮಂತೆ ಅನ್ನೋರ ಪಂಡ ಬೊಡ್ಚಿ ಯಾನ್ ಬುಡ್ಪೆ ಪಂಡದು ಮೋಲೆ ಬೊಕ್ಕ ಬೊಡ್ಚಿ ಬುಡೊಚ್ಚಿ ವೀಡಿಯೋ ಪಾಡು ಈತ ಬಂಗ ಆತನೆ ತೂಕ ವಾವಂದು ದಾಲ ಕುಲ್ಲು ಜತ ನಿನ್ನಾನೆ ಏತ್ ಬಂಗ ಬತ್ತನಲ್ಲ ಅಂದು ಅಂಚ 2 ವರ್ಷ ಇದು ಬೊಕ್ಕ ಎನ್ನಂದು ಆಯ್ನಿ ಆಂಡಲ್ ತೊಡೆ ಅನ್ ಬೊಕ್ಕ ಪಿರ ಏನೊಂಜಿ ಚಲ ಬತ್ತದು ನನ್ನ ಬುಡ್ಪುನಿ ಎಜ್ಜಿ ತೂಕ ವೀಡಿಯೋ ಪಾಡೊಂದು ಎಪ್ಪೆ ಪಂಡದು ಬೊಕ್ಕ ಪಿರ ಪಾಡ್ರೆ ಶುರು ಮಂತೆ ಅವರ ಸ್ಟಾಪ್ ಮಂತಿತ್ತೆ ಬೊಡ್ಚಿ ಪಂಡದೆ ಕಂಚೆ ಪಿರ ಪಾಡ್ರೆ ಶುರು ಮಂತನೇರ್ದು ಬೊಕ್ಕ ಇತ್ತೆ ತೊಲೆ ಕಾಸು ಬರ್ಪುನು ಮಸ್ತ್ ಖುಷಿ ಆಪುನು ಕಾಸು ಬನ್ನಾಗ ಏತೆಂಕ್ಲಿಟ ಬಂಗ ಬತ್ತದು ವೀಡಿಯೋ ಪಾಂಡಲ್ಲ ಕೆಲವರಿಗೆ ಹೆಂಗೆ ಆಪುನು ಗೊತ್ತ ಯೂಟ್ಯೂಬರ್ನಕ್ಲೆ ಬಂಗ ಗೊತ್ತಿಪ್ಪು ಯೂಟ್ಯೂಬರ್ನಕ್ಲೆ ಗೊತ್ತಿಪ್ಪು ಏತ ಮಕ್ಕ ವೀಡಿಯೋ ಪಾಡ್ರ ಕಷ್ಟ ಒಪ್ಪುನು ಪಂಡದು ಈ ಯೂಟ್ಯೂಬ್ ಇಜ್ಜನ್ನಕ್ಲೆ ಇಂಚನೆ ಎಷ್ಟು ಉಪ್ಪುನಕ್ಲೆ ಹೆಂಚ ಆಪುನು ಖಾಲಿ ಎಂಜಿ ವೀಡಿಯೋ ಮನ್ಪೇರು ದೆತ್ತು ಪಾಡೋರು ಅನ್ನ ಮಸ್ತ್ ಕಷ್ಟ ಉಂಡು ವೀಡಿಯೋ ದೆತ್ತದು ಮಂತದು ಪಾಡ್ನಲ್ಲ ದಾಲ ಸುಲಭ ಇಚ್ಚಿ
ಅನ್ನಾಯ್ತು ಯೂಟ್ಯೂಬ್ದ ಕಾಸು ಬಂದಾಗ ಅದನ್ನ ಮಸ್ತ್ ಖುಷಿ ಆಪನ ಸಾರ್ಥಕ ಅಂದಿತ್ತು ಕಾಸು ಬಂದಾಗ ಇತ್ತು ಬಂಗ ಹತ್ತನಕ್ಕೆ ಸಾರ್ಥಕ ಅನ್ನ ನಂಚ ಆಪನು ಅಂಚ ನಿಂಗೆ ಇಂಚನೆ ಪಲ ಸಪೋರ್ಟ್ ಮಂತೊಂದಿಪ್ಪುಲೆ ಇಂಚನೆ ನನ್ನ ವೀಡಿಯೋ ತೊಂದಿಪ್ಪುಲೆ ಲೈಕ್ ಮನ್ಪುಲೆ ಇಂಚನೆ ಏರೆಗ್ಲ ವೀಡಿಯೋ ಫಸ್ಟ್ ಟೈಮ್ ತೊಂದಲ್ಲ ರಕೊಂದು ಸಬ್ಸ್ಕ್ರೈಬ್ ಮಂತಲ್ಲ ಮರಪೊಚ್ಚಿ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೊಕ್ಕೊಂಜಿ ಪೇರು ಪಂಡ್ರೆ ಇಷ್ಟ ಮನ್ಪೆ ಮಾತ ಏನಕ್ಕೆ ನಾ ವಿಡಿಯೋ ಕನ್ನಡದಕ್ಲೆ ಬರ ಕೆಲ ತೂಲು ಅರ್ಥ ಆಪುಜಿನ ಮನ್ಪನಕ್ಲೇರು ನಿಮ್ಮ ವಿಡಿಯೋ ಅರ್ಥ ಆಗಲ್ಲ ಆದರೂ ಸಬ್ಸ್ಕ್ರೈಬ್ ಮಾಡಿದ್ದೀನಿ ವಿಡಿಯೋ ಆನ್ ಮಾಡಿ ಇಡ್ತೀವಿ ಅಂತೇಳಿ ಹಾಗೆ ಹೇಳುವವರಿಗೆ ಸಹ ಥ್ಯಾಂಕ್ ಯು ಸಬ್ಸ್ಕ್ರೈಬ್ ಮಾಡಿದವರಿಗೆ ಸಹ ಥ್ಯಾಂಕ್ ಯು ಎಲ್ಲರಿಗೂ ಕನ್ನಡದವರಿಗೂ ಸಹ ತುಂಬ ಹೃದಯದ ಧನ್ಯವಾದಗಳು ಓಕೆ ಬಾಯ್ ನೆಕ್ಸ್ಟ್ ವಿಡಿಯೋ ತೂಕ ಬಾಯ್ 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 ಬಾಯ್